ವೀಕ್ಷಕರೇ, 100% ತೆಲಿಕೆ ನಿಖಿಲೆಗ್ free of cost ತಿಕ್ಕು ನಂಚಿತ್ನ ಒಂಜೇ ಒಂಜಿ ವೇದಿಕೆ, that is dairy day ಬಲೆ ತೆಲಿಪಾಲೇದ ಈ ವೇದಿಕೆ. ಇತ್ತೆ ಇಡೀ ಕುಡ್ಲನ್ ತೆಲಿಪಾವರೆ ಈ ವೇದಿಕೆಗೆ ಬರೊಂದಿರಲು ತೆಲಿಕೆ ಕುಡ್ಲ. ಕ್ರಿಕೆಟ್ ನಿಜವಾದಲ ಬಂಗದ ವಿಷಯ ಪಂಡ ರೀಪ್ಲೇ. ಇತ್ತೆ ರೀಪ್ಲೇ ಪನ್ಪುಂಡು. ಉದಾಹರಣೆಗೆ ಒಂಜಿ ತಿಕ್ಕಡು ಎಂಕ್ಲು ಬಾಲ್ ಹಾಕು ಹಾಕದುಪ್ಪ, ಅವೇ ದಿಕ್ಕಿಗೆ ಅವೇ ಜಾಗಕ್ಕೆ ಅಕುಲು ಏತು ಸಲ ಪನ್ಪಿರ್ದುಲೆ ಆತು ಸರ ಅವಳೇ ಹಾಕೊಡಪ್ಪ. ಭಾರಿ ಬಂಗ ಹಾಪುಣಪ್ಪ ಅಂದಪ್ಪ, ಭಾರಿ ಬಂಗದಪ್ಪ. ಯಾನ್ ನೇವಿಲ್ ವೇಗಸ್ ಪಂಡದು ನೆಲ್ಲು ಪೆರ್ಮನೂರು ಪಂಡದು ತುಳು ರಂಗಭೂಮಿದ ಕಿಶೋಡಿ ಶೆಟ್ಟರಿನ ಲಕುಮಿ ತಂಡದ ಕುಸಲ್ದ ಕಲಾವಿದರನ ತಂಡೋಡು ಒಂಜಾತು ವರ್ಷ ಬೆಂದದು ತುಳು ರಂಗಭೂಮಿದ ದಿಗ್ಗಜರಾಯನಂಚಿನ ಶ್ರೀಯುತ ನವೀನ್ ಡಿ ಪಡೀಲ್, ಆನಂದ್ ಬೋಳಾರ್ ಇಂಚಿಂತಿನ ಮಾಮಲ್ಲ ನಾಟಕ ಕಲಾವಿದರನೊಟ್ಟಿಗೂ ಬೆಂದದು ಅಲ್ತ ಅನುಭವನ ಪತೊಂದು ಎನ್ನನೆ ಆಯ್ನ ಕೊಂಕಣಿ ನಾಟಕ ತಂಡನ್ನು ಕಟ್ಟಿ. ಈ ಕೊಂಕಣಿ ನಾಟಕ ತಂಡೋಡು ಬೊಂಗೋ, ಬೊಂಗ್ಲೋ, ಬೊಕ್ರೋ, ಬೊಲ್ಪೋ, ಬೊಸ್ತು ಈ ಐನು ನಾಟಕ ತಂದೆ ಕೊಂಬ್ಯಾಕ್ ಶಿಂಗಾಯಿಲ್ಯಾರ್, ನಿರ್ಧಾರ್, ಕೋಣುಲೈತ ಇಂಚಿನ ನಾಟಕಲೇನು ಎನ್ನ ತಂಡೋಡು ಎನ್ನ ಕಲಾವಿದರನ್ನು ಪತೊಂದು ಮಸ್ತ್ ಪ್ರದರ್ಶನ ಕೊರಿಯ. ಇಂಚಿಪೊಗು ತ್ರಿಮೂರ್ಕ್ ಪನ್ಪಿನ ಕೊಂಕಣಿ ತುಳು ಮಿಶ್ರಿತ ಟೆಲಿಫಿಲ್ಮ್ಲ ಎಂಕುಲು ಡಿ ವಿ ಡಿ ರೂಪದ ಇದ. ಇತ್ತೆ ಪ್ರಸ್ತುತ ಫೋಟೋಗ್ರಾಫರ್ ಆದ ಯಾನ್ ಬೇಲೆ ಮಲ್ತೊಂದುಲ್ಲೆ. ಯಾನ್ ಶಶಿರಾಜ್ ಡಿಸೋಜಾ ಬಂಡಿದ್ ರಾಣಿಪುರ ಅಡ್ದು ನಾಟಕದ ವಿಷಯ ಪನ್ಪುನಾಂಡ ಎಂಕ್ ಸ್ಟೇಜಿಗೆ ಪೋಪುನ ಒಂಜಿ ಎದ್ದೆಡ್ದೆ ಒಂಜಿ ಆಸೆ ಇತ್ತಂಡೆ. ನೆಲ್ಲು ಪೆರ್ಮನೂರು ಪನ್ಪುನಾರೆ ಆರ್ನ ತಂಡೋಡು ಒಂಜಿ ಅವಕಾಶ ಎಂಕುರಿಯರು. ಆರ್ನ ಸುಮಾರು ಒಂಜಿ 4 ನಾಟಕಡು ಯಾನ್ ಅಭಿನಯ ಮಲ್ತದೆ. ಆರು ಕೊಡ್ತಿನ ಪಾತ್ರನ ಯಾನ್ ಎಡ್ಡೆಡ್ ಮಲ್ತದೆ ಅಂದ ಎಂಕ್ ವಿಶ್ವಾಸ ಉಂಡು. ಈ ಡ್ರಾಮಾ ಫೀಲ್ಡಿಗೆ ಎಂಕ್ ಆಲ್ವಿನ್ ಸಿ ವೇಗಸ್ ಪನ್ಪುನಾರು ಎಂಕ್ ಮಸ್ತ್ ಉಪಕಾರ ಮಲ್ತಿದ್ದೇರು. ಆರೆನ್ನ ತಂಡದ ಸದಸ್ಯರು. ಎನ್ನ ಪದಾರ್ ಆಲ್ವಿನ್ ಸಿ ವೇಗಸ್ ಬಂಡದು. ಯಾನ್ ದುಂಬು ಪೆರ್ಮನೂರು ಇತ್ತೆ ತೊಕೊಟೋಡು ಇತ್ತೆ ಕುತ್ತಾರದ ಕೈತಲ್ದ ರಾಣಿಪುರ ಪನಪಿನ ಊರುಡುಲ್ಲೆ. ನಾಟಕದ ವಿಷಯಡು 1995 ತೊಕ್ಕೊಟೋಡು ಚರ್ಚಿಡ್ ಒಂಜಿ ಸಿ ವೈ ಎಂ ಪನ್ಪಿನ ಸಂಸ್ಥೆ ಉಂಡು. ಅವಳು ಎಂಕ್ ಒಂಜಿ ಫಸ್ಟ್ದ ಅವಕಾಶ ತಿಕ್ಕುದಿನಿ ಸ್ಟೇಜಿಗೆ ಪೋಯಾರೆ. ಅವೇ ಎನ್ನ ಫಸ್ಟ್ ಸ್ಟೆಪ್. ಅವಳು ಚರ್ಚಿಡ್ ಒಂಜಿ 2 3 ನಾಟಕ ಎಂಕ್ ಎಡ್ಡೆ ಅವಕಾಶ ತಿಕ್ಕುಂಡು. ಬಕ್ಕ ಧೈರ್ಯಲ ಬತ್ತಿನಿ ಎಂಕ್. ಐದು ಬಕ್ಕ ಒಂಜಿ 10 ವರ್ಷ ನಾಟಕ ಫೀಲ್ಡನ್ನೇ ಬುಡ್ದಿತ್ತೆ. ಫೀಲ್ಡ್ ಪಂಡ ನಾಟಕದ ಸ್ಟೇಜಿಗೆ ಪೋತಿಜಿ. 2005 ಇಸವಿಡ್ ನೆಲ್ಲು ಪೆರ್ಮನೂರು ಎನ್ನ ಮೆಗ್ಗೆ ಬರುವೆ ನೆಲ್ಲು ಎಂಕುಲು ಕಸಿನ್ಸ್ ನಾಕುಲು ಆಯೆ ಅಸಲ್ ಕಲಾಕಾರ ಪನ್ಪಿನ ಒಂಜಿ ತಂಡೋಣ ರಚನೆ ಮಲ್ತೆ ಕೊಂಕಣಿಡ್. ಐಟ್ ಎಂಕ್ ಅವಕಾಶ ತಿಕ್ಕು. ಬಕ್ಕ ಬೊಂಗ್ಲೋ ಪನ್ಪುನ ನಾಟಕದ ನಿರ್ದೇಶನದ ಜವಾಬ್ದಾರಿ ಎಂಕೆ ಕೊಡ್ದಿತ್ತೆ. ಅವನ ಎಡ್ಡೆ ಮಲ್ತದೆ ಅಂದ್ ಎನ್ನುವೆ. ವಿಜಯನಾಥ ವಿಠಲ ಶೆಟ್ರು ಬೇರೆಗ್ ಸುರುಕಾದ ಸೊಲ್ಮೆ ಸಂದ ಒಂದುಲ್ಲೆ. ದಯಪಂಡ ಗ್ರಾಮೀಣ ಪ್ರತಿಭೆಲೆಗ್ ಗ್ರಾಮೀಣ ಕ್ರೀಡಾದುಪ್ಪು ತುಳು ಭಾಷೆಗೋಸ್ಕರ ಅವಡು ಆರು ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು. ಅಂಚಿನ ತಲ್ಪ ಈ ತುಳು ಹಾಸ್ಯನು ಒಂಜಿ ಮಾಮಲ ವೇದಿಕೆ ಕನೋಡು ಪನ್ಪಿನ ಉದ್ದೇಶಡು ಈತ್ಮಲ್ಲ ಕುಸೆಲ್ದ ಪಂತನು ಆರು ಉಂಡು ಮಲ್ದಿರು. ಈ ಕುಸೆಲ್ದ ಪಂತೋಡು ಪಾಲ್ ಪಡೆಯರ ಎಂಕ್ಲೆಗ್ ಮಸ್ತ್ ಖುಷಿ ಆವೊಂದುಂಡು. ತುಳುಟು ಯಾನ್ ಮಲ್ತಿನ ಒಂದು ಫಸ್ಟ್ ಟೈಮ್ ಅಂದ್ ಎನ್ನುವೆ. ಯಾನು ತುಳುತ ಓಲ ಜೋಕುಲ ಮಲ್ತಿಜಿ, ಅಂಚಿನ ಅವಕಾಶನೇ ತಿಕ್ಕದಿಜಿ. ಭಾರಿ ಖುಷಿ ಆವೊಂದುಂಡು. ಮುಮ್ತಾಜ್ನ ಖಂಡನಿ ಬಾರಿ ಒಂಜಿ ಬೇಜರಡು ಒಂಜಿ ದುಣ್ಣದ ಪಾತೆರ ಪಂಡೇರು ಗೊತ್ತುಂಡ. ದಾದಾ ಅಂದೆ ಕುಸಲ್ ಕುಸಲ್ ಪಂಡದ ಖರ್ಚಿ ಸುಮಾರಾಂಡ್ ಕೊರ್ಪು. ಎಂಕಲ್ನ ಫಸ್ಟ್ ರೌಂಡ್ ಎಂಕುಲು ರಾಜಕೀಯದ ಒಂಜಿ ಹಾಸ್ಯನು ಮಲ್ತಿತ್ತ. ಐಟ್ first round win ಆದ ಸೆಕೆಂಡ್ ರೌಂಡ್ ಬಂದಾಗ ಎಂಕುಲು ಕ್ರಿಕೆಟ್ದ ಒಂಜಿ ಹಾಸ್ಯನು ಮಲ್ತಿತ್ತ. ಎಡ್ಡೆ ರೆಸ್ಪಾನ್ಸ್ ಸಿಕ್ಕಿದನು ಮಾತೇರ್ನಲ್ಲ. ಐದು ಬಕ್ಕ ಥರ್ಡ್ ರೌಂಡ್ ಎಂಕುಲು ಸ್ಟೂಡೆಂಟ್ಲ ಮಾಸ್ಟರ್ ಆ ಕಾನ್ಸೆಪ್ಟ್ ಮಲ್ತಿತ್ತ. ಅಂಚನೆ ಎಂಕುಲು ಸೆಮಿಫೈನಲ್ಗೆ ಬೈದ. ಈ ಸೆಮಿಫೈನಲ್ ರೌಂಡ್ ಒಂಜಿ ವಿಭಿನ್ನವಾಯಿನ ಒಂಜಿ ಕ್ಯಾರೆಕ್ಟರ್ ಬರೋಡು ಪಂಡದ ಎಂಕಲ್ನ ಯೋಜನೆ ಉಂಡು. ಐತ ಒಟ್ಟುಗು ನಿಕಲ್ನ ಆಶೀರ್ವಾದ ನಿಕಲ್ನ ಪ್ರೋತ್ಸಾಹ ಏಪೋಲ ಎಂಕಲ್ನ ಒಟ್ಟುಗು ಉಪ್ಪಾಡು ಪಂಡದು ನಿಕಲ್ನ ಕೇನೊಂದಿಲ್ಲ. ನಮ್ಮ ಟಿ ವಿ ಬರ್ಪುನಂಚಿನ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಬಾರಿ ಸೋಕಾಪುಂಡು. ಈ ಒಂಜಿ ಪ್ರೋಗ್ರಾಮ್ ನಿಜವಾದಲ ಒಂಜಿ ನಮ್ಮ ತುಳುನಾಡಿಗೆ ಒಂಜಿ ಹೆಮ್ಮೆದ ಕಾಣಿಕೆ ಅಂದ್ ಪನೊಲಿ. ಬಾರಿ ಸೋಕಾಪುನ ಈ ಕಾರ್ಯಕ್ರಮ ಎಂಕಲ್ನ ಊರ್ದಾಕ್ಲೆನ ನೆಲ್ಲು ಬೊಕ್ಕ ತಂಡ ಮುಕಲ್ನ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಸೋಕು ಬರೋದುಂಡು. ಐಟ್ಲ ಕರಿನಾ ಸರಿ ಆಕ್ಲು ಕ್ವಾರ್ಟರ್ ಫೈನಲ್ ಮಲ್ತಿನಂಚಿನ ಪ್ರೋಗ್ರಾಮ್ ಆ ಒಂಜಿ ಬಾರಿ ಒಂಜಿ ಮನಸ್ಸಿಗೆ ನೆನಪು ಒರಿಯುನಂಚಿನ ಒಂಜಿ ಕಾಮಿಕ್ ಆದ್ ಜನಕ್ಲೆಗ್ ಒರಿಯುವನೊಂದು ಬಂದು ಎನ್ನ ಒಂಜಿ ಅನಿಸಿಕೆ. ಒಂದು ಪ್ರೋಗ್ರಾಮ್ ತೂಯಿಬಕ ಮಾತರೆಗ್ಲ ಒಂಜಿ ಯಂಗ್ಸ್ಟರ್ಸ್ ನಕ್ಲೆಗ್ ಒಂಜಿ ಒಂಜಿ ಎಡ್ಡೆ ವೇದಿಕೆ ಅವು ಅಕ್ಲೆನ ಪರ್ಫಾರ್ಮೆನ್ಸ್ ಕೊರ್ರೆ ಅಂಚನೆ ಎಂಕ್ ಎಂಕ್ಲೆಗ್ ಎಂಚಿನ ಖುಷಿ ಆತಂದ್ ಪನ್ನಗ it present ಎಂಕ್ಲೆನ ಕೊಂಕಣಿ ರಂಗಭೂಮಿಡ್ ನೆಲ್ಲು ನೆಲ್ಲು ಪರ್ಮನ ಒಂಜಿ ಆರ್ಟಿಸ್ಟ್ ಉಲ್ಲೆರ್ ಅಂಚನೆ ಆರ್ನ ಒಂಜಿ ಟೀಮ್ ಆರ್ ಮೂಜಿ ಜನ ಟೀಮ್ ಪತ್ತೊಂದು ಒಂಜಿ ಪಾರ್ಟಿಸಿಪೇಟ್ ಮಲ್ತೊಂದು ಉಲ್ಲೆರ್. ಎಂಕ್ಲೆಗ್ ಬಾರಿ ಒಂಜಿ ಖುಷಿ ಕೊರ್ತಿನ ವಿಷಯ ಎಂಚಿನ ಪನ್ನಗ ಆ ಒಂಜಿ ತುಳು ಲ್ಯಾಂಗ್ವೇಜ್ದ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ಡ್ ಒಂಜಿ ಎಂಕ್ಲೆನ ಒಂಜಿ ಕೊಂಕಣಿ ಆರ್ಟಿಸ್ಟ್ ನಕುಲ ಒಂಜಿ ಭಾಗವಹಿಸೊಂದುಲ್ಲೆರ್ ಪನ್ನ ಒಂಜಿ ಬಾರಿ ಮಲ್ಲ ಒಂಜಿ ಹೆಮ್ಮೆ ಎಂಕ್ಲೆಗ್. ಅಂಚನೆ ಆ ರಿಣಿ ಮುಟ್ಟ ಇತ್ತೆ ಮುಟ್ಟ ಯಾನ್ ತೂಯಿನ ಮಟ್ಟಗ್ ಆ ರೀತಿ ಒಂಜಿ ಸ್ಟ್ರಾಂಗ್ ಕಂಟೆಂಡರ್ ಅಕ್ಲೆನ ಟೀಮ್ ಆವೊಂದುಂಡು. ಅಕ್ಲು ಫೈನಲ್ ಮುಟ್ಟ ಬರೋಡ್ ಶೋಕ್ದ ಒಂಜಿ ಮೆಸೇಜ್ ಕೊರ್ಡು ವಿನ್ ಆವಡ್. What do you say? Yeah, that's what I say. What do you say? ಮಾರ ಇದೆ ಲಗಡ್ದಪ್ಪರ ನಾನು ಸ್ಯಾ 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 ಎಂಚಿನ ನಿಕ್ಲ ಇಂಡೋ ಪಾಕ್ ಮ್ಯಾಚ್ ಆವೊಂದು ಮಾತೆರ್ಲ ಪನ್ಪುನಿ ಮಾಮಿ ಮಾರ್ಮಲ್ ಓಲ್ಲ ಎಡ್ಡೆಡು ಪೂಜೆ ಇರಂದು ಎಂಕಲ ಇಲ್ಲ ಶಟಲ್ ಕಾಕ್ ಇಜ್ಜಂದೇನೆ ಶಟಲ್ ಗೊಬ್ಬೊಂದು ಎಂಚಿನ ಒಂಜಿ ವಾವಂಜ ಅನ್ಯೋನ್ಯತೆ ಅನ್ಯೋನ್ಯತೆ ತಿಗಲ್ದಟ್ಟ ಯಾ ನುಮ್ಮಿಲ ಹಾಕುನಿ ಆತ ಇದು ಉಮ್ಮಿಲ ಹಾಕಿನಿ ಅವ್ವ ಡೋಂಗಿ ಜ್ವರ ಬೈದನಿಗೆ ಆತ ಡೋಂಗಿ ಜ್ವರ ಅತ್ತಿಯೇ ಡೆಂಗಿ ಡೆಂಗಿ ಡೆಂಜಿ ಅಮ ಡೆಂಜಿಯ ಅತ್ತು ಒಡು ಓಲೋಪಾಡೆ ಒಟ್ಟಾರೆ ಉಮಿಲ್ ತುಚ್ಚಾರ ಬಲ್ಲಿಗೆ ಆತ ಅಂದಂದು ಅಂಚೆ ಉಮ್ಮಿಲ ಹಾಕುನಿ ಭಾರಿ ಅಡ್ಡೆ ಕೆಲಸ ಮಾಡ್ತ ಅತ್ತಿಯ ಚಂಪ ಆರು ಉಮಿಲ ಹಾಕಿನಿ ಎಂಚಿನ ಪಾಂತೆ ಹಾಕಿನ ಪಾಂತೆ ಹಾಕ್ಯಾರ ಎಂಕದಾನೆ ಮರ್ಲಿ ಉಮ್ಮ ಏರೇ ಗೊತ್ತು ಜಾಸ್ತಿ ಪಾತ್ರ ಇರೇಕೆ ಹಾಕು ಒಂಜಿ ಸಾರಿತ್ತ ಬುರ್ದು ಯಾವ ಓಡೆ ನೈಟ್ ಇರ್ನ ಬೆಡ್ ಶೀಟ್ ಲ ತಲೆಂಬುಲ ಕೊರ್ನಗ ಯಾನ್ ಪಂಡಿನತ್ತೆ ಎಂಚಿನ ಅಂದು ಎಲ್ಲ ಮಾರ್ನಿಂಗ್ ಯಾನ್ ಶಟಲ್ ಕ್ಲಬ್ ಜಾಯಿನ್ ಆಪೆ ಬಂಡದು ಓ ದೇವರ ನಿಕ್ ದಾಗ ಬೋಡಿತ್ತನ್ ಮಾರಾಯ್ದೆ ಈ ಪ್ರಾಡು shuttle club they shuttle club ಗೊಬ್ಬುಂಡ slim ಆಪೆರ್ಗೆ ಅತ್ತ ಸ್ಲಿಮ್ ಅಂದೆ ಓಡೆಗ್ ಸ್ಲಿಮ್ ಆಪುನಿ ಸುರುಟ ಒಂಜಾರ ಒಂಜಾರ ಸೇರ್ದ ಉನ್ಪಾತ್ತ ಅವೇನು ಕಮ್ಮಿ ಮಲ್ಪ ಬೊಕ್ಕವಲ್ಲ ಸ್ಲಿಮ್ ಆರ್ಲ ಯಾವ ದಾನೆ ಅವಂದೆ ಯಾನ್ ಆರೆಡ್ದಲ ಸ್ಲಿಮ್ ಆಪೆ ಏರೆಡ್ದು ಎನ್ನ ಅಪ್ಪೆಡ್ದು ಒಲ್ಲ ನಿನ್ನ ಅಸ್ಥಿ ಪಂಜರನೆ ಅರೆಡ್ದು ತೋರ ಬೊಕ್ಕ ಓಡೆಗ್ ಅರೆಡ್ದು ಸ್ಲಿಮ್ ಆಪುನಿ ಏಟೆ ನರ್ಸ್ ಜಯಲಕ್ಷ್ಮಿ ಇತ್ತಿಲಕ್ಕ ಇನ್ನ ಮಗ ಯಾನ್ ಪೋಪೆಂಬೆ ದೂರ ಯಾನ್ ಓಡೆ ಕಾಣಲ್ಲ ಪೋಪೆ ನಾನು ವಿಷಯ ದಾದ ನಿನ್ನ ಬಡಿದಿನೊಟ್ಟಿಗೆ ಎಂಕ ದಿನ ದೆಪ್ಪರೆ ಆಪುಜಿಂಬೆ ಎಂಕುಲ ಕಾಲಡಿಂಚ ಮಾತ ಇಜ್ಜಾಡಪ್ಪ they ಅಮ್ಮ ಎನ್ನ ಬೊಡೆಜಿನೊಟ್ಟು ಎಂಕೆ ದಿನ ದೆಪ್ಪೆರ ಬೊಕ್ಕ ಈರು ಓಡೆಗೆ ಎನ್ನ ಬೊಡೆಜಿನೊಟ್ಟು ದಿನ ದೆಪ್ಪುನಿ ಏ ಅವೇ ನೀರು ಮದ್ನೆ ಆಪ್ನೇಡ್ ತುಂಬೆ ಯೋಚನೆ ಮಲ್ತು ದೊಡಿ ಅವೇ ಯಾನ್ ಮಲ್ತಿನ ತಪ್ಪು ಮದಿಮೇಡ್ ತುಂಬ ಆಲೋಚನೆ ಮಲ್ತು ದೊಡ್ ಅಂಡ ಮಲ್ತಿಜೆ ತುಲಾ ಇತ್ತೆ ಬೇಕರಿಗೆ ಪೋದು ಸ್ವೀಟ್ಸ್ ದೆ ತೊಂಡ ಸ್ಯಾಂಪಲ್ ಒಂದು ಅಗ್ಗೆರೆ ಕೊರ್ಪೀರ್ ಶೋರೂಮ್ ಪೋದು ಬೈಕ್ ದೆ ತೊಂಡ ಟೆಸ್ಟ್ ರೈಡ್ ಎಂದು ಕೊರ್ಪೀರ್ ಮದ್ಮೇಡ್ ತುಂಬ ಅಂಚಿನ ಆಪ್ಷನ್ ಇಜ್ಜಾಂಡ ಇನ್ನ ಮಗ ಅಮೃತ ವರ್ಷಿಣಿ ಧಾರಾವಾಹಿಡ್ ಅಮೃತ ವರ್ಷಿಣಿ ಮಾಮಿಲ ಮರ್ಮಲ್ಲ ಏತು ಮೋಕೆಡುಲ್ಲೇರಿಯಾ ಅಂದ they ಅಮೃತ ವರ್ಷಿಣಿ ಧಾರಾವಾಹಿಡ್ ಮಾಮಿಲ ಮರ್ಮಲ್ಲ ಮೋಕೆಡುಪ್ಪೇರಿ ಹಾಕ್ಲಿಕ್ಕೆ ಪೇಮೆಂಟ್ ಕೊರ್ಪೇರಿ ಎಂಕ್ ದಾದ ತಿಕ್ಕೊಂಡು ವಾ ಯಾನಿತ್ತನಿಕ್ ಪೇಮೆಂಟ್ ಕೊರಡು ಪನ್ಪುನಾಯಿ ಯಾನೆಂಚಿನ ನಿನ್ನ ನಾಟಕೋಡು ಪಾರ್ಟ್ ಮಲ್ಪೆರಲೆ ತಂದು ಬೈದಿನಾಯ ಅಗ್ನಿ ಸಾಕ್ಷಾತ್ ತಾಳಿ ಕಟ್ಟದು ಸಪ್ತಪತಿ ದೊಂಕುದು ಮದುಮೆಗೆ ಖರ್ಚು ಮಲ್ತಿನ ಕಾಸು ಕವರ್ಡು ಕೂಟಿಜಿ ಪಂಡಾನ್ಲ ಯಾನ್ ಬೇಜಾರು ಮಲ್ತದಿಯ್ಯ ಎನ್ನ ಸಮ್ಮಲೆ ನಿನ್ನ ಅಮ್ಮೆ ಬದಿತ ರೂಪೋಡು ಎಂಕು ಕೊರ್ತಿನ ಬಂಗಾರನ ಬ್ಯಾಂಕ್ ಅಡೌದಿದಾನ್ಲ ಯಾನ ಮದ್ಮೆದ ಸಾಲ ಸಂದಾದಯ ಕೂಡ ನಿಕ್ ಪೇಮೆಂಟ್ ಕೊರಡತ ನಾಚಿಗೆ ಅಪ್ಪಜಿ ನಾಚಿಗೆ ಅಪ್ಪಜಿ ನಾಚಿಗೆ ಯಾರ ಮರಲ ಮಾತೆ ಮಾತೆ ಅಪ್ಪೆಗೆ ತಕ್ಕ ಮಗೆ ಕುರಿಕ್ ಪೋಯಿ ಬಂಗುಡೆಕ್ ತೆಟ್ಟು ಪೋಯಿ ಟೊಮೆಟೊ ಗಾದೆ ಅಂಚ ಇಜ್ಜಾಂಡ ನಿಕ್ಲೆನ ಮುಸುಂಟು ಗಾತಿ ಯಾವು ಇರ್ನ ಅಪ್ಪೆ ಅನ್ನ ಮುಸುಂಟು ತೂದು ಪಾತೇರ್ ಬೇರೆ ಪಾತೇರ್ ಪಾತೇರ್ನ ಬುಟ್ಲೆ ಮೋನೆ ತೂದು ತೆಲಿಪೇರ ಈ ಜೋಕ್ಸ್ ಬರೋದು ಆ ಒಂಜಿ ತೂದು ತೆಲಿಪುಣ ಮೋನೆನ ಎಡ್ಡೆ ಮಲ್ಲಿಕಾರ್ಜುನ ಖರ್ಗೆಗೆ ಪಂಜವ್ನ ಬೇಸ ಮಾಡ್ಲೆ ಕೌಲಾಲಿ ಅತ್ಯ ಅತ್ಯ ಆಲ್ಡಕೇನು ಆ ಲಿಂಕ್ ಏತು ಮರಿದಿ ಗೊರ್ಪಾಲ್ ಬಂದಿದ್ದು ಏತು ಗೊರ್ಪಾಲ್ ಸುರುಟು ಮಾಮಿಗೆ ಮರ್ಯಾದೆ ಕೊರ್ರೆ ಕಲ್ಪಾಡೆ. ಯಾನು ಕುಡ್ಸುಡು ಕುಳ್ಳುದು ಟಿವಿ ತೂನಾಗ ಅಲ್ಲಿ ಸೋಪದ ಮಿತ್ತು ಕುಳ್ಳುದು ಕಾರ್ದ ಮಿತ್ತು ಕಾರು ಪಾಡ್ದು ಟಿವಿ ತೂಪು ಜಾಲ. ಇಂದು ಆ ಮಾಮಿ ಕೊರ್ಪುನ ಮರ್ಯಾದಿ ಅಂದೆ ಆಂಡ್ ಸೂಂಬೆ ನೇ ಮಾಮಿ ನನ್ನ ಮಿತ್ತು ಯಾನ್ ಇರೇಕ ಮರ್ಯಾದೆ ಕೊರ್ಪೆ ಆಂಡತ ಇರ ಕಂಟ್ಲೆಂದ್ ಯಾನ್ ಅರೆಗೆ ನನ್ನ ಮರ್ಯಾದೆ ಕೊರ್ಪೆ. ಅವು ನಡುಟು ಎನ್ನ ಕಂಟ್ಲೆ ದಾಗ್ ಈರೊಂಜಿ ನಡುಟು ಏಜೆಂಟ್ ಅತ್ತ ಆಂಟಿ ಪರ್ಪಣನ ಪುಣ್ಯ. ನನ್ನ ಮಿತ್ತು ಈರ್ ಸೋಪಡೆ ಕುಲ್ಲುಲೆ ಯಾನ್ ಚೇರ್ಡೆ ಕುಲ್ವೆ ಆಂಡತ. ಒಂಜಿ ವೇಳೆ ಯಾನ್ ಚೇರ್ಡ್ ಕುಳ್ಳಿಯಡ ಯಾನ್ ಸ್ಟೂಲ್ಡ್ ಕುಲ್ವೆ ಯಾನ್ ಸ್ಟೂಲ್ಡ್ ಕುಳ್ಳಿಯಡ ಯಾನ್ ಮನೆಟ್ಟು ಕುಲ್ವೆ ಯಾನ್ ಮನೆಟ್ಟು ಕುಳ್ಳಿಯಡ ಯಾನ್ ನೆಲಟ್ಟು ಕುಲ್ವೆ ಯಾನ್ ನೆಲಟ್ಟು ಕುಳ್ಳಿಯಡ ಯಾನ್ ಗುರಿ ದೆತ್ತದು ಗುರಿಟು ಕುಲ್ವೆ ಯಾನ್ ಗುರಿ ದೆತ್ತದು ಕುಳ್ಳಿಯಡ ಯಾನ್ ಅಡೇಗೆ ಮಣ್ಣು ಪಾಡು. ತೂಯಣ ಬೆ ತೂಯಣ ಆಲೆಂಕ್ ಬೊಜ್ಜ ಬಲ್ಪೆಲೆ ಕಾತೊಂದುಲ್ಲಾಲೆ ಏಕುಲ ಕಾಲಡಿಂಚ ಮಾತ ಇಜ್ಜಾನಪ್ಪ. ಅಮ್ಮ ಅಮ್ಮ ಇದೇ ಬಲ್ಲಿ ಅಮ್ಮಗ ಬೇಜಾರಂಡ ಅಂದ್ ಈ ಅಂಚ ಮಾತ ಬೇಜಾರು ಮಲ್ತು ಪಾತಿರ ಬಲ್ಯ ಯಾನ್ ಅಮ್ಮನ ಎದುರು ಪೋಕಡೆ ಕುಸಾಲ್ ಮಲ್ತೀನಿ ಪಂಡ ವಾಮೇಗ್ ಸಪೋರ್ಟ್ ಮಲ್ಪೊಡು ಗೊತ್ತಾಪು ಜತ ಐಕ್ ಐಕ್ ಅವ ಒಂದು ಅವಂದು ಈ ದೂರ ಪಿದಾಡ್ನಿ ಸೈಯರ್ ಸೈಯರ ಈ ನಮ್ನೆ ಪುರ ಮೇಕಪ್ ಮಲ್ತೊಂದು ಪಿದಾಡೋಡ ಎಲ್ಲದ ಪೇಪರ್ ಪುನತ ಫೋಟೋ ಅಂಡಲ ಪೊರ್ಲು ಬರಾಡು ಅಂದೆ ಒಂಜಿ ವೇಳೆ ಯಾನ್ ಸೈತ್ನ ಇರ್ ದಾದ ಮಲ್ಪರಿ ಈ ಸೈತನ ಈ ಸೈತನ ನಿನ ಅಂಟ್ಲ ಯಾನ್ ಸೈತೆ ಹೋಪ ಆ ತುಂಜಿ ಮೋಕೆ ಮಲ್ಪರಿ ಏನ ನೀರು ಮೋಕೆ ಪಂಡ ದತ್ಯ ಹೊರವರ ಜಾಸ್ತಿ ಖುಷಿ ಅಂಡಲ ಹಾರ್ಟ್ ಅಟ್ಯಾಕ್ ಆಪುನ್ಗೆ ದಾದೆ they ಇನ್ನ ಜಾಸ್ತಿ ಅನ್ ಗೊತ್ತಾಣತೆ they ಸತ್ಯ ಪನ್ಲೆ ಇರೇಕ್ ಮದ್ಮೇರ್ ದುಂಬು ಲವ್ ಇತ್ತನ ಇಜ್ಜ ಸತ್ಯ ಪನ್ಲೆ ಇರೇಕ್ ಮದ್ಮೇರ್ ದುಂಬು ಲವ್ ಇತ್ತನ ಇಜ್ಜ ದಾಯಕ ಪಾತ್ರ ಜರಿಯೇ ಮಾರ ಇದೆ ಗೆನ್ಪೆರಾನ್ಲ ಅವಕಾಶಕ್ಕೂ ರಪಕ್ಕ ಹೊಂಡ್ರಾಪುಡ ನಿಕ್ ರಾಜ ದಶರಥನ ಕತೆ ಗೊತ್ತುಂಡ. ರಾಜ ದಶರಥಗೆ ಮೂಜಿ ಬೊಡೆದಿ ಅಲ್ಲುಗೆ ಅಂದು ದಾನೆ ಅಂಡಿತ್ತೆ ಯಾನ್ಲ ಮೂಜಿ ಆವೋಡ ಅಂದ ಆಲೋಚನೆ ಆವು ಎಂಚ ಯಾನ್ಲ ಮೂಜಿ ಆವೋಡ ಅಂದು ದ್ರೌಪದಿನ ಪುದರ್ ಕೇಂದರ ಅಂದ ಕೇಂದೆ ದಾನೆ ಕಾಂಪಿಟಿಷನ್ ಜಪ್ಪರ ಸೂಂಬೆ ಸೂಂಬೆ ಬುಡಿಯ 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 ಇರ್ನ ಗೊತ್ತುಂಡಿ ಇರ್ನ ಗೊತ್ತುಂಡಿ ಹಣೆ ಬರ ಹಣೆ ಬರ ಪಂಡಿತ ಸುಖ ಇಜ್ಜಿ ಗೊತ್ತಾಣತೆ ಇರಕ ಇರಕ ಶೀತ ಏರೆ ಇರಕ ತಡೆ ಕುತ್ತಾರೆ ಇರ್ನ ಬಂಜೆ ಹಾಳಾಯರೆ ಇರ್ನ ಕಾರು ಪೇತಂಕ ಬುರ್ರೆ ನನ್ನ ಇಂಚಿನ ಇಂಚಿನ ಬರು ಎಣ್ಣ ಬಾಯಿಡು ಗೊತ್ತಾಣತೆ ಒಂದು ಮಲ್ಲ ಸೀಕ್ ಮಾರೆ they ಮುರನೆ ಅಂಪನಕಟ್ಟೆ ಪೋನಾಗ ಒರ್ತಿ ಸಾದಿ ತಿಕ್ಕಿದ್ದು ಪಾತೇರಿ ಅದತ್ತ ಆನಂದ್ ಏರವು ದಾನೆ ನಾಲೈಮ ಗುರುಜ ಏರಿಯವು ಅಲ್ಲ ನಿನ್ನನ್ನು ತೋಜಾದ ಅವೇನಕ್ಕೆ ಏರು ಗೊತ್ತುಂಡಿ ಎಂಕ್ ಇರ್ನ ಮಾತ ಗೊತ್ತುಂಡಿ ಇರೇಕುನ್ನತೆ ಅನಾಪೆಲಿ ತುಚ್ಚೋಡಿ ಇರೇಗ್ ನಿಕ್ಲಿನ ಆಂಜೋ ನಕಲ್ನ ಸೀಕ್ಯವು ಸೀಕವು ನಿಕ್ಲಿನ ಒಂಜಿ ಬಡತಿ ಇತ್ತಿನಲ್ಲ ಕುಡಂಜೆಗ್ ಓಂಗೊಂದು ಉಪ್ಪಾರ್ ನಿಕಲು ಅಂದೆ ಮದ್ಮೇಡ್ ದುಂಬಿ ಎಂಕ್ ಏತ್ ಗಿಫ್ಟ್ ಕೊರೊಂದಿತ್ತಾರಿ ಮದ್ಮೆ ಐಬಕ್ಕ ದಾದನ್ಲ ಗಿಫ್ಟ್ ಕೊಡ್ತಾರ ಇರ್ ಮರ್ಲ ಮದ್ಮೆ ಐಬಕ್ಕ ಗಿಫ್ಟ್ ಕೊರಿಯಾರ ಮರ್ಲ ಎಂಕ್ ತುಲಾ ದೆಂಜಿ ಪತ್ತಾರ ಅಟ್ಟೆ ಪಾಡ್ನಾಗ ಅಟ್ಟೆ ಬಲಕ್ಕೆ ಮುಟ್ಟೆ ಕಟ್ಟದ ಅಟ್ಟೆ ಪಾಡ್ವೇರು ಈ ಅಟ್ಟೆ ಬಲಕ್ಕೆ ದೆಂಜಿ ತಿಕ್ಕಿ ಬೊಕ್ಕ ದೆಂಜಿ ಗೇರ್ಲ ಮುಟ್ಟೆ ತಿನ್ಪಾರ ಮರ್ಲ ಗೊತ್ತಂಡಿ ಓ ಇರ್ನ ಮಾತ ಗೊತ್ತಂಡಿ ಓ ಗೊತ್ತಾಂಡ ಮಾತ ಗೊತ್ತಾಂಡು ಓ ಗೊತ್ತ ಕೋಡೆ ರಾತ್ರಿ ಎಲ್ಲ ನಿದ್ರೆ ಡೆಂಕ್ ನೆರೊಂದಿತ್ತಾರೆ ಎಂಚ ಕೋಡೆ ರಾತ್ರಿ ನಿದ್ರೆ ಡೆಂಕ್ ನೆರೊಂದಿತ್ತಾರೆ ಅಪ್ಪಗ ಯಾನ್ ಜೈದಿನಿ ಜೆತ್ತಿಲಕ ಮಲ್ತೀನಿ ಮಾತ ಗೊತ್ತುಂಡಿ ಇರ್ನ ಮಾತ ಗೊತ್ತುಂಡಿ ಎಂಚಿನ ಗೊತ್ತು ಮಾತ ಗೊತ್ತಾಂಡಿ ಓ ಗೊತ್ತು ಇರ್ನ ಉಂಡತೆ ಇರ್ನ ಪನೀರ ಬಣ್ಣ ಉಂಡತೆ ಸುಮಾರು ಉಂಡು ಗೊತ್ತಾಂಡತೆ ಮೊನ್ನೆ ಎಂಚಿನ ಬಣ್ಣಿನಿ ಎಂಕ್ ಎಂಜ ಮಂಡ ಎಂಚಿನ ಬಣ್ಣಿನಿ ಎಂಜಿನ ಪಂಡ ಯಾನ್ ಪಂತೆ ದಾದಾ ಸತ್ಯ ಬಣ್ಲೆ ಅಂತ ದಾದ ಪಂತೀನಿ ಬಂಡದು ದಾದ ಪಂತಂದೆ ನೆನೆ ಪಾವಂದಿಜ್ಜಿ ಮಾರೈತೆ ಎಂಕಿತ್ತ ಡೈವೋರ್ಸ್ ಬೋರ್ಡು ಬೋರ್ಡಾ? ಬೋರ್ಡು ದಾದ ಮಲ್ಪರೀರು ಎಂಕಿತ್ತ ಡೈವೋರ್ಸ್ ಕೊರಡಿರು ಒಂಜಿ ರಡ್ಡು ದಿನ ಉಂತದು ಪೋಲೆ ಅನಿಕ್ ರಡ್ಡು ದಿನ ಉಂತೆ ರಾಪುಚಿ ಬಕ ಎಂಕ್ ಡೈವೋರ್ಸ್ ಬೋರ್ಡು ಓ ದೇವ they ಇಂದಾ ಏಮೆ ಏ ಓ ಅಮ್ಮ ಎಂಚಿನ ಬ್ಯಾಟಿನ ಲಗಡ್ ತೆತ್ತಾರತಿ ಅವು ಉಮಿಲ್ ಹಾಕಿನಿ ಮಗ ಉಮಿಲ್ ಬ್ಯಾಟ್ ಆನಮ್ನೆ ಪೊಲಿಯೋ ದಾಂಡ ಉಮಿಲ್ ವಾಸ ಇದ್ದ ಇತ್ತು ಅಂಚತ್ತು ಮಗ ಉಮಿಲ್ ಟಿವಿದ ಮಿತ್ತು ಕುಲ್ಲುದು ಧಾರಾವಾಹಿತು ಒಂದಿತ್ತಂಡೆ ಟಿವಿದ ಮಿತ್ತು ಕುಲ್ಲುದು ಧಾರಾವಾಹಿತು ಒಂದಿತ್ತು ಒಂಜೇ ಒಂಜಿ ಬೆಟ್ಟು ಟಿವಿನ ಲಗಡ್ ತೆತ್ತಾರೆ ಇಜ್ಜಪ್ಪ ಟಿವಿ ದಾಲ ಆತಿಜಿ ದಾಲಾತ್ಯಾ ದಾಲ ಆತಿಜಿ ದೇಕೆ ಪನ್ಪುಣಿ ದೇವರು ಉಲ್ಲೇರಂದು ಕನ್ನಡಿ ಮಾತ್ರ ಪುಡಾದಂಡು ಹೋಯ್ತಾಯೇ ಟಿವಿದ ಓ ದೇವರ ಟಿವಿನ ಲಗಡ್ ತೆತ್ತಾರೆ ಇಜ್ಜಿ ಮಗ ಮಗ ದಾಲ ಆತಿಜಿ ಟಿವಿ ದಾಲ ಆತಿಜಿ ದಾಲಾತ್ಯಾ ನಡಪುಂಡ ಅಂದ್ ಸುಚ್ಚಿ ಬಾರ್ದು ತೂಯೆ ನಡಪುಂಡ ನಡಪುಜಿ ಪುಗೆ ಬರೊಂದುಂಡು ದೇವರ ಟಿವಿ ಲಗಡ್ ತೆತ್ತಾರೆ ಅನ್ನ ಏತ್ ಲಾಸ್ ನಿಕ್ಲೆಟ್ ದಾತ್ರ ಏತ್ ಲಾಸ್ ಎಂಕ್ ಎರಡು ದಾತ್ರ ಲಾಸ್ ಏನಂತ ಹೋಯ್ತು ಮಾಡುವರಿ ಇರ್ನ ಅಮ್ಮರ್ ದಾತ ಲಾಸ್ ಆತೀನಿ ಏನಂತ ನಿನ್ನಡ್ದು ಲಾಸ್ ಆತಿಯಾ ದಾದಾತನ ಲಾಸ್ ವಾಡ ನಿಕ್ಲ ಮಂಡೆ ವೆಚ್ಚನೆ ಬೊಡ್ಚಿ ಬಂದು ಸೀದಾ ಪೋದು ಬಾರಡು ಕುಲ್ಲಿಯೆ ಬಾರಡು ಕುಲ್ಲುದು ಒಂಜಿ ಕ್ವಾರ್ಟರ್ ತರ್ಪಾಯ ಕ್ವಾರ್ಟರ್ ತರ್ಪಾದ 90 ಗ್ಲಾಸ್ಗೆ ಮೈತದೆ ಆತ್ರೆ ಆತನಾಗ ನಿನ್ನ ಫೋನ್ ಅಪ್ಪನ ಕಿರಿಕಿರಿ ಸುರಾಂಡು ಬೇಗ ಇಲ್ಲಾಗ ಬಲೇನ್ ದಾದ ಮಲ್ಪುನಿ ಗ್ಲಾಸ್ಗೆ ಮೈತಿನ 19 ಪುಲ್ಕ ಹೋಯ್ತೆ ಒರಿಜಿನಲ್ 19 ವೆಯ್ಟರ್ನಲ್ಲಿ ಎತ್ತದು ಕೊರಿಯ ಯಾನು ಬೊಕ್ಕ ಬರ್ಪೆ ನಾನು ಬೈಯಾ ಕೊರು ಬೈಯಾಗ ಪೋಪೆ ಪಾನ್ ಬಿಡದೆ ನಮಸ್ಕಾರ ಹಾಕೊಂದುಲ್ಲಿ ಸೈತ್ ಬೋತಿನಿ ಯಾನ್ ಬೈಯಾ ಕೊರು ಬಂತೀನಿ ಬೆ ಪಾನ್ ಬಿಡದ ಬೈಯಾ ಕೊನದು ಗೊತ್ತು ಗ್ಲಾಸ್ ತಂದು ಬಕ್ಕದಾನೆ ಪರ್ತ್ ಸೈಪರೆ ಎಡ್ಡ ಓಡು ಅಂಚನೆ ಓಡಿರೇಕ್ ಅಯ್ಯರ ಮರಲ ಏ ಮಾಮಿ ಎಂಕುಲ್ ಡೈವರ್ಸ್ ಕೊರೊಂದುಲ್ಲೆ ಆ ಕೊರ್ಲೆ ಕೊರ್ಲೆ ವಾಷಿಂಗ್ ಮಿಷಿನ್ ಹಾಳಾತುಡು ಎನ್ನ ಒಂತೆ ಉಂಡು ಕಲ್ಲು ಗುಡ್ದುದು ಯಾನೆ ಅರ್ದುವೆ ಏ ಅಮ್ಮ ಡ್ರೈ ವಾಶ್ ಅತ್ತಿ ಬಕ ಇರ್ನ ಮರ್ಮಲೆಗ್ ಡೈವೋರ್ಸ್ ಬೋರ್ಡ್ಗೆ ಅಂಚ ಬಂಡ ಅಂಚ ಬಂಡ ವಿವಾಹ ವಿಚ್ಛೇದನೆ ಚೀಪೆ ಬಾಡಿಕೆ ಇತ್ತಿಲ್ಲಲ್ಲ ಬೇಜಾರಿಜ್ಜಿ ಇನ್ನು ರಡ್ಡು ಸಕ್ಕರೆ ಬಾಯಿಗೆ ಮಾಡೋಡು ಎಂಚ ದಾಲ ಇಜ್ಜಿ they Pal ಮಲ್ಪಲೆ ಇತ್ತನೆ Pal ಮಲ್ಪಲೆ ಎಂಕ್ ಇತ್ತನೆ ಪಾಲ್ ಅವಡು they ಇಲ್ಲ ಆಜಿ ಶೇರ್ ಉಂಡತ್ತೆ ಆಜಿ ಶೇರ್ ಉಂಡು ಮೂಜಿ ಎಂಕ್ ಮೂಜಿ ಇರೇಕ್ ಟಿವಿ ಎಂಕ್ ರೇಡಿಯೋ ಇರೇಕ್ ಬೆಂಚ್ ಎಂಕ್ ಮಂಚ ಇರೇಕ್ ಕಬಟ್ ಎಂಕ್ ಟ್ರಂಕ್ ಇರೇಕ್ ಬಕ್ಕೊಂಜಿ ಚೆಂಬುದ ಮಂಡೆ ಉಂಡತ್ತ ಚೆಂಬುದ ಮಂಡೆ ಚೊಂಬುಡ ಮಂಡೆ ಮುಟ್ಟೇಡ ಚೊಂಬುಡಾಕದ ಮಂಡೆ ದರ್ಪೇರ್ ಉಂಟು ನಿಕ್ಕೊಂದು ಅಮ್ಮೆ ಮಲ್ತಿನ ಅತ್ತವು ಎನ್ನ ಖಂಡನಿ ಮಲ್ತಿನ ಅಮ್ಮ ಎನ್ನ ಅಮ್ಮೆ ರಾರೆ ಅತ್ತ ಅವ ಮಸ್ತ್ ವರ್ಷ ಅಂಡತ ಮಗ ಏರೆ ನೆನಪುಪ್ಪುಂಡು ಇನ್ನಮ್ಮೆ ಎನ್ನ ಇಲ್ಲದುಲ ಇದ ಒಂಜೆ ಒಂಜಿ ಸಾಮಾನು ಅಂಚಿಂಚಿ ಆಂಡ ಜಾಗ್ರತೆ ಓಲ ಅಂಚಿಂಚಿ ಆವಡಾಂಡ ಎನ್ನ ಪುನಃ ಕಡ್ತದ ಪೋಡಾಲಿ ಓ ದೇವರೇ ಎಂಚಿನ ಒಂಜಿ ಟ್ಯಾಲೆಂಟ್ ಎನ್ನ ಅಮ್ಮನ ಒಂಜೇ ಡೈಲಾಗ್ ನವರಸದ ಆಕ್ಟಿಂಗ್ ಮಾಡ್ತಾರೆ ಕುಲ್ಲದಾವಲ ಓ ದೇವರೇ ಯಾವ ಎಂಕ್ ಏನನ್ನು ವರ ಕೊನ್ನಲೆ ಎಂಕ್ಲ ಯಾವ ದೇವರೇ ಎಂಕ್ಲ ಯಾವ ಎಂಕ್ಲ ಈ ಚಿರಿಪಿರಿ ಪಿರಿಪಿರಿ ಯಾವ ದೇವರೇ ಏನನೇ ಸುರುಟು ಕೊಣಲ ದೇವರೇ ಏನನೇ ಸುರುಟು ಕೊಣಲೆ ಇತ್ತೆ ದೇವರ ಕನ್ಫ್ಯೂಸ್ ಆಪೇರ ಇಜ್ಜಿ ಮಗ ಎನ್ನ ಪಾತ್ರ ಕ್ಯಾನ್ಸಲ್ ಮಲ್ಪಲೆ ದೇವರೇ ಆಲೆನೆ ಕೊನಲೆ ತುಲೆ ತುಲೆ ಇನ್ನ ಅಪ್ಪನ ಆಂಕರ ತುಲೆ ಕೊರ್ಲೆ ಎಂಕ್ ಇತ್ತನೆ ಡೈವರ್ಸ್ ಕೊರ್ಲೆ ಎಂಕ್ ಇತ್ತನೆ ಡೈವರ್ಸ್ ಕೊರ್ಲೆ ಒಂಜಿ ರಡ್ಡು ದಿನ ಉಂತದು ಪಾರ ಒಂದ ಆಪುಜಿ ಎಂಕ್ ಆಪುಜಿ ಎಂಕ್ divorce board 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 ಮಾರ್ಲೇರ್ ಲೆಕ್ಕ ಬಾತನ ಕೆತ್ತನೆ ದೇವರು ಆ ಸೈಕ್ಯಂತ ಮಾತ ಮಣಿಪಂಗುಲೋಲು ನಾಯಿದ ಲೆಕ್ಕ ಕುಲು sit like a dog English ಅನ್ನು ನೆಲ್ಪಾನ್ ಲೆಚ್ಚ ನಂಚನೆ ಬಕ್ಕ ಆಂಡತ್ತ ಸುನಾಮಿ ಬತ್ತದಾಂಡು ನನ್ನ ಏತು ಜೀವ ಪೋಪುಂಡ ಎಂಕ್ಲೆನ ಏಳೇಳು ಜನ್ಮದ ಬಂದ ಕಡಿಟ್ ಕಾಂಡೆ ದೋಸೆ ಕಡಿತಿನ ಬಂದ ಅಂಚನೆ ಉಂಟು ಹಕೇರಿ ಕಾಂಡಲ ಇನ್ನ ಅಪ್ಪನ ಎದುರು ಎಂಕ ಹಾಕ್ಯಾರತ್ತೆ ಆಂಡ್ ಬಿಡು ಆಂಡ್ ಬಿಡು ಈ ಬೇಜಾರ್ ಮಲ್ ಪೆರಬಲ್ಲಿ ಬೇಜಾರ್ ಮಲ್ ಪೆರಬಲ್ಲಿ ಯಾನ್ ದಾಯಗ ಹಾಕಿನಿ ಅಂಚ ಯಾನ್ ಕೋಪಡ್ ಹಾಕಿನಿ ಅವು ಬಿಡು ಸಯ್ಯನ್ ಯಾನ್ ಮೋಕೆಡ್ ಹಾಕಿನಿ ಮೋಕೆಡ್ ಕೋಪ ಬತ್ತನ ಆಂಡ್ಲ ಮೋಕೆಡ್ ಹಾಕಿ ತುಲಾ ಏರು ಖಂಡನಿ ಆನ ಬೊಡೆದಿಗೆ ಹಾಕುವೆನ ಆಗ ಬೊಡೆದಿನ ಮಿತ್ತು ಜಾಸ್ತಿ ಮೋಕೆ ಅಂದ ಲೆಕ್ಕ ಓ ಅಂದೆ ಹಾಕ್ಯಾನ ಕುಡ ಹಾಕ್ಯಾನ ಎಂಕದಾನೆ ಇರ್ನ ಮಿತ್ತು ಮೋಕೆ ಇಜ್ಜಿಂದ ಎನ್ನೇರ ಐಕ್ ರಡ್ಡು ಸರ್ತಿ ದಾಯಗ ಹಾಕಿನಿ ಡಬ್ಬಲುಂಟು ಇನ್ನ ಮಗ ಇಡೆ ಉಂತಾವ್ನು ಎಡ್ಡೆ ಯಾವ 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 ಏ ಓ ಐಶ್ವರ್ಯ ರೈ ಆರ್ ಲಂಚನೆ ಪಣುಂದಿತ್ತೇರಿಯಾ ಏರು ಆರು ಆರೇಕ ಸರಿ ಕಣ್ಣು ತೋಜೊಂದು ಇಜ್ಜಾನ್ ತೋಜೋಡು they ಇರೇಕ್ಲ ಇರ್ನ ಮಗಕ್ಲ ಮಲ್ಲ ನಮಸ್ಕಾರ ಯಾನ್ ಬರ್ಪೆ ಇಂದ ಮಗ ಇಲ್ಲೇ ಬದುಕೆ ಬಂಡಿ ಬಕ ಒಂಜಿ ಪಾತ್ರ ಬರ್ಪುಂಡು ಪೋಪುಂಡು ಐಕ್ ಬೇಜಾರ ಮಲ್ಪರೆ ಆಪುಂಡ ಇತ್ತೆ ಸಡನ್ ಓಡೆಗಂದು ಪೋಪ ಬಕ ಓಡೆಗ್ ಉಲಾಯಿ they hero hero ನಿಜವಾದಲ ಹೀರೋನೇ ದಾದಯ ಏ ಬಟನ್ ದಾದೆ ಪುನು ವಿಷಯ ಪನ್ನೀರುಂಡಿ ವಿಷಯ ಪಣ ತಿಗಲದ ರೋಮ ಬುಡು ವಿಷಯ ಪಣ ಉಂಗಲ ದಾದ ನಾಚಿಗೆ they ದಾದಾ ಎಂಕ್ ನಿಕ್ ಎಂಕ್ ನಿಕ್ ಎಂಕಿತ್ತೆ ಮೂಚಿ ತಿಂಗೊಲಿ ಇಂಬಳಾಂಡ ಎನ್ನ ಮರ್ಮಲು ಈ ಒಂಜಿ ಉಲ್ಲ ವೈಕ್ಲ ಪ್ರಯೋಜನ ಇಜ್ಜ ದಾದಾ ಪಾತೆರಂದುಲ್ಲಾರಿಯೇ ಇನ್ನ ಪಾತೆರದ ಅರ್ಥ ದಾದಾ ದಾದಾಂಡಿ ಬೊಕಂದೇಕ ಕಾರಣ ಏರು ಕಾರಣ ಬ್ರಹ್ಮೆ ಬ್ರಹ್ಮೆ ಅತ್ತು ಯಾನ್ ಬಾಲೆದ ಅಮ್ಮೆ ಒಟ್ರಾಸಿ ಪಾತೆರ್ದು ಕನ್ಫ್ಯೂಸ್ ಮಲ್ತು ಬಿಡಚ್ಚಿ ಬಾಲೆ ಉಲೈ ದಾ ಈ ಅಂಚ ಮಾತ ಮಲ್ಪೆರ ಬಲ್ಲಿ ಮಾರ ಇದೆ ಮೂಜಿ ತಿಂಗಳೊಂದು ಗೊತ್ತಿದ್ದಲ್ಲ ಕೂಡ ಶಟಲ್ ಗೊಬ್ಬರ ಫಿದರ್ದತ್ತ ಅಂಚ ಮಾತ ಮಲ್ಪೆರ ಬಲ್ಲಿ ನನ್ನ ರೆಸ್ಟ್ ಮಲ್ಪೊಡಿ, ರೆಸ್ಟ್ ಮಲ್ಪೊಡು, ಟೈಮ್ ಟೈಮ್ ಟೆಸ್ಟ್ಗೆ ಪೋಡು, ಬೊಕ್ಕ ಪೌಷ್ಟಿಕ ಆಹಾರ ಪೂರ ದೆತೊನೊಡು, ಇಜ್ಜಿಡ ಕುಪೋಷಣೆ ಆಪುಂಡು. ಅವಳು ಅಮೀರ್ ಖಾನ್ ಏರೆಗ್ ಬೊಬ್ಬೆ ಪಾಡು, ಕುಪೋಷಣೆ ಭಾರತ ಬಿಟ್ಟು ತೊಲಗು. ಜಾಗ್ರತೆ ಮಲ್ಪೊಡಿಯ. ಆಂಡ್ ಆಂಡ್ ಇತ್ತ ಮಾತ ಎಡ್ಡೆಡ್ ಆಂಡ್ ನಿನ್ನಿಗ, ಎಂಕ್ಲೆಗ್ ಒಂಜಿ ಆಣ್ ಬಾಲೆ ಪುಟ್ಟುಂಡು ನಿನ್ನಿಗ, ದಾದ ಪುದರ್ದಿಕ? ಆಣ್ ಬಾಲೆ ಪುಟ್ಟುಂಡನೆ. ಆಣ್ ಬಾಲೆ ಪುಟ್ಟುಂಡ? ಪ್ರಸನ್ನಾವೆ, ಪ್ರಸನ್ನ, ಸಂದೀಪ್ ಆವೆ, ಸಂದೀಪ್, ಮೊರ್ವಿನಾವೆ. ಎಂಚಿನ ರಂಗ ತರಂಗದ ನಾಟಕ ಉಂಡ ಅಕುಲು ಪೂರ ಏರು? ಅತ್ತಿ ಒಂಜಿ ವೇಳೆ ಪೊಣ್ಣು ಬಾಲೆ ಅಂಡ ದಾದ ಪುದರ್ ದೀಪುನಿ? ಪೊಣ್ಣು ಬಾಲೆ ಅಂಡ ಸುವರ್ಣ ಪಂಡದು. ಅವಿಯರಿಯೇ ಅವ ನಿಕ್ ಮಾತ ಅಂದಾಜ ಒಂದು ಬಿಡು. ಉಪ್ಪಾಡು ಇತ್ತ ರಡ್ಲ ಬುಡ್ಕ ಒಂಜಿ ವೇಳೆ ಅವಳಿ ಜವಳಿ ಅಂಡ ದಾದ ದೀಕ? ಎಂಚ? ಅವಳಿ ಜವಳಿ ಅಂಡ ದಾದ ದೀಕ? ಅವಳಿ ಜವಳಿ ಅಂದಂದು ಈರೆ ನಂಬುದ್ರ ಅಂಡ ಉಂದುಲ ಇಜ್ಜಾಂಡ್. ಶೆಟ್ರ!